ಸಾಕಾದು ಉಂಟು ದಾದ ಮಲ್ಪು ಈ ತೋಟದ ಕೆಲಸ ಕಂಡದ ಕೆಲಸ ಪಂಡಿಗೆ ಯುವ ಪೂರ ಸುಸ್ತಾದು ಉಂಟು ದಾದ ಮಲ್ಪು ಒಂಜಿ ದಿನ ಮೀನು ಪೋಯ್ಜಿ ನಾಂಡ ಅಲ್ಲಿ ನಿನಗೆ ಕೋಪೆಯಾನೆ ತಾರದ ಮರದಾಗಿ ನಾನು ತಾರೆ ಪತ್ತೊಂದು ತನಿಯ ಪೋನ್ಲಿ ತೋಟವು ಕೋಪೆ ಇತ್ತಿನ ಬೆಂಡೆಕಾಯಿ ಪೂರ ತರಕಾರಿ ಪೂರ ಪಂಜಿದ ಬಾಯಿಗಾಂಡು ದಾದ ಮಲ್ಪು ಆ ನವಿಲುಂಡತ ಚಿಗುರ್ದಿನ ಪೂರ ಗಿಡಗಳೇನು ಪೂರ ಕತ್ತಡಿದು ಸತ್ಯನಾಶ ಮಲ್ಪಬಾರ್ದ ದಾದ ಇತ್ತ ಬರೀದಿನ ಕಾಡು ನಾಲ್ಕು ಬೆಂಡೆಕಾಯಿಲ್ಲ ನಾಲ್ಕು ಬದನೆಲ್ಲ ಅವೇನೆ ಕಟ್ಟು ಮಾಡ್ತದೆ ಯಾನು ರಾಶಿ ಬಾಡ್ನಾಗ ತೋಮೆ ಬತ್ತೆ ಪತ್ತೊಂದು ಪೊಯ್ ನಾನು ಯಾನು ಎಂಚಿನ ಬೇಡ ಮಲ್ಪುನು ನಾಳೆ ದೇವರಿ ಏತು ಕೊರ್ಪೀರ ಆ ಅತ್ತೆ ನಂಗೆ ಆಡಿ ಛೇ मोल ननला लकती चलो आदाने ಈ ಜೋಕ್ಲೆಗುಂಡತ ಎತ್ತುಂಡಾ ಅಂಡ್ ಒಟ್ಟು ಮೂಡನಲ್ಲ ಲಕ್ಕುಜ ಇನಿ ಕೊಡದ ಜೋಕ್ಲೆಗುಂಡದ ದಾದ ಪಂಪಿನಿ ಇತ್ತ ಸಾಲೆ ಶುರು ಆತಂದೆ ಮೂಲೆಗೆ ನನಲ ಗೊತ್ತಾಗುಜಾ ಇತ್ತ ಸಾಲೆ ಪೊರ್ತಾನೆ ಬರೋಡ ಬರ್ತಾನೆ ಲಕ್ಕೋಡ ಬರ್ತಾನೆ ಅಂದ ಕಾವ್ಯ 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 ಅವನು ಒಂದು ಲೋಟೆ ನೀರುಂಡು ಕೊರಮ್ಮ ಇಂಕ ಈರ್ಕೇನ್ ವರ್ಕ್ ಅಂದ್ ಗೊತ್ತೇ ಇತ್ತು 599 ಅತ್ತೆ ಮಗ ನಿಕ್ಕಿ ಸಾಲೆ ಸುರಕ ಸಾಲೆ ಬೋರ ಕೊಡ್ತಾ ಇದ್ದೀನಿ ದಾದೆ ಪಪ್ಪ ಶಾಲೆ ಶಾಲೆ ಪನೋಚಿ ಯಾನ್ ಶಾಲೆಗೆ ಹತ್ತು ಪೋಪಿನಿ ಯಾನ್ ಕಾಲೇಜಿಗೆ ಪೋಪಿನತ್ತೆ ಅಂದೆ ಯಾನ್ ಪಣ್ಣ ಶಾಲೆ ಹೋಗ್ತೀನತ ಅಂಚದ ಹೆಣ್ಣು ಮಂಡ್ಯರು ಕೂಡ ಸಾಲೆದೇನೆ ಉಪ್ಪು ಅವಂದು ಇರ್ ಚಾ ಪರಿಯರೆ ಯಾನ್ ಚಾಲ ಸಜ್ಜಿಗೆಲ್ಲ ಮಲ್ತದಿತ್ತೆ ಪರ್ಯದೆ ಆವ್ ಮಗ ಆವ್ ಅವಂದು ಪಪ್ಪ ಇರ್ ಕಾಂಡ ಕಂಡಿನೆಲ್ಲ ಕೊಂದ ಆ ಕಣ್ಣದ ಮೇಲೆ ಪೋಪರತೆ ಇರಿಗೆ ಈ ಪ್ರಾಯೋಳ್ಳ ಬೋಡೆ ಸಾಕ ಪೂಜೆ ಅಂದ ಮಗ ಯಾನ್ ಬೆಣ್ಪಿನ ಏರೇ ಗೊತ್ತಾದ ನಮ್ಮ ಜೀವನ ಓಡಂಡ ತಿನ್ನರು ಓಡಿರ್ತಿರಂಡ ನಮ್ಮ ಬೆನ್ನೋಡತ್ತ ಇದ್ದಿನಂಡ ನಮಗೆ ಏರು ಕೊರ್ಪಿ ದ ಈ ಒಂದು ಕೆಲಸ ಅಲ್ಪಲ ಏನು ಮಲ್ಪನು ಇಂದ ಇತ್ತ ಬೆನ್ನಂಡ ಮಾತ್ರ ನಂಗೆ ತಿನ್ನರು ತಿಕ್ಕೊನು ಇತ್ತ ನಂಗೆ ಏರಂಡ ಕೊರ್ಪಿನಕ್ಲು ಉಳ್ಳರ ಇಜ್ಜತಾ ಈರ್ ಪನ್ನೆಲ್ಲ ಸರಿ ಪಪ್ಪ ಮಾತ್ರ ಅನ್ನೆ ಉಲ್ಲೆತೆ ಅನ್ನನಲ್ಲೇ ತಂದು ಪೋಲ್ಯತೆ ಚೂರು ಸಾಯ ಅಂಡಲ ಹಾಕೊಂಡಿರೇಗ ಅವು ಅಂದೆ ಆಯನ ಮಗ ಆಯನಲ್ಲೇ ತಂಪೋಂಡ ಇತ್ತಿನ ತರಕಾರಿ ಪೂರ ಮಾರ್ದು ತಿನ್ನುವೆ ಆಯ ಓಲ್ಲ ಬೇತ ಓಲ್ಲ ಬೇನರ ಪೋವಿಸುವ ನಮ್ಮ ಇಲ್ಲದ ಬೇಲೆಗೆ ತಲಬರೆ ದಾದಗೆ ದಾದಗೆ ನನ್ನ ಬಗ್ಗೆ ದಾದನ ಪಾತ್ರ ಅಂತಿಲ್ಲ ಕೆತ್ತನು ಇಜ್ಜನ್ನ ಪಪ್ಪ ದಾಲ ಪಂತಜೆರ್ ಈ ಪೊಕ್ಕಡೆ ಜಂಡೆಲ್ಲ ಕಾಂಡೆ ಕಾಂಡೆ ಲಡಾಯಿ ಮಲ್ಪೋಚಾರೇಡ ನೇ ಪಪ್ಪ ಇರ್ನ ತೋಟದ ದೈಕ್ಲೇನು ಬೊಕ್ಕ ತರಕಾರಿನ ಕಾಪನ ಬೆಡ್ಚಪ್ಪೆ ಅನ್ನತ್ತು ಗೊತ್ತಾಗುತ್ತೆ ಇತ್ತಾರ್ ದಾಲ ಪಂಡಿಜರ್ ಪನ್ಯತ ಇದಾಯಿತು ಕೋಪ ಮಲ್ಪುನ್ ಪನು ಎಂಕದ ಕೆಬಿಗೇನು ಚಾ ಮೂಲ ಉಪ್ಪನಗರ ಹಾತು ಬೊಬ್ಬೆ ಮಾಡ್ದು ಮಾತಾರಂದಿಲ್ಲರೆ ಇತ್ತ ಲಡಾಯಿ ಮಲ್ಪೋಚಿ ಇಂಕ ಕಾಲೇಜ್ ಪೋಯರೆ ಚೂರು ಕಾಸು ಬೋಡಿತ್ಕೊಂಡು ಇತ್ತಂಡ ಕೊರ್ಪನ ಮೊನ್ನಲ ಶುರುವಾಣು ಕಾಡೆ ಕಾಡೆ ಕಾಸು ಕೊರ್ಲಿ ಬಂದು ಯಾಂದಾದ ಕಾಸನ್ನು ಪ್ರಿಂಟ್ ಮಾಡ್ತಾರೆ ಹೋಗ್ತಾನ ಮತ್ತೆ ಗರ್ಪರೆ ಹೋಗ್ತಾನ ಅತ್ತನ್ನ ಯಾ ನಿನ್ನಡಕ್ಕೆ ಇಂಜಿಡ ಬಕ್ಕ ಎರಡಕ್ಕೆ ನೋಡ್ಪನು ಎರಡಕ್ಕೆ ನೋಡ್ಚಿ ಮಾರಿದಿ ಏ ಪದಲಾನು ನಿನ್ನ 500 ಒಂದು ಸಾರ ಬಂದು ಏತನಿ ಬರ್ತೀನಿ ಸಾಕು ಸಾಕು ಬೇಜಾರು ಮಲ್ಪಾ ಮೊಂದಾದ ನಿನ್ನ ಸಂಗಡಿತ ಕೊರೆ ಕೊರಲ ಏಕೆ ಕೊರೆ ಇಕ್ಕಿ ಬಂದಿದೆ ಪಾಪ ನಿನಗೆ ಆತ್ಮ ಹೋಗಿ ಇದೇ ಕೊರ್ಲಿ ಅನ್ನಂದ ಈ ಆನೀತ ಇನ್ನು ಮುಟ್ಟ ಏನಂತ ಸಾಕ್ತದೆ ಗಾದ ಮತ್ತು ಬಣ್ಣದ ದೇವರಿಗೆ ಗೊತ್ತು ಪಾಪ ಆನಿ ಏನೋ ಕಾಸು ಬಣ್ಣ ಎಲ್ಲದೇ ಮನಸ್ಸಿನ ಆಸೆ ಆಕಾಂಕ್ಷೆ ಬಂದು ಬೋಲೋ ಏನಿಗೆ ತಾಯಿಗೆ ಕಾಸು ಕೊಡ್ರೆ ಆಗ್ತದೆ ಇರೆಗೆ ಮಗಳ ಮಿತ್ತ ಆತು ಮೋಕೆ ತಿಂದ
ಶಾಲೆ ಕಲ್ಪಾಲೆ ಇಜಿಂದ ಅನ್ನ ಕಾಲೇಜ್ ಬಿಡ್ಪಾದು ಬೇಲೆ ಗಂಡಲ ಸೇರ್ಸಲೆ ಒಂತ ಇಲ್ಲದ ಖರ್ಚು ಗಂಡಲ ಆಪುನಿ ಅವ್ವ ಹಿಂದೆ ಈಲ ಪಂಪಿನ ಸರಿ ಆಂಡ ಯಾನ ಆನೆದ ಇದ ಮುಟ್ಟ ತೋಟದ ಕೂಲಿ ಕೆಲಸ ಮಲ್ತದೆ ನಿಕಲೇನೆ ಈತ ಮಲ್ಲ ಮಲ್ತು ತಾಂಕ್ಯ ದಾ ಎಂಕೆ ಕಾಸು ಎಂಚ ಒರಿಪೌಡು ಪಣ್ಣು ಗೊತ್ತಿತ್ತಿಗೆ ಇತ್ತಿನ ಪೂರ ಕಾಸು ನಿಕಲಿಗೆ ಪಾಡಿ ಗೊತ್ತುಂಟಾ ದಾ ನಿಕ್ಕು ಕೊರ್ರೆ ಎತ್ತಿರ ಕೊರ್ಲ ಇದ್ದುಡ ಮಲ್ಲೇಜಿ ಎಂಕ್ ಕೊರ್ರೆಜ್ಜಿ ಪಾಪ ದಾ ಅಣ್ಣ ಪ್ಲೀಸ್ ಅಣ್ಣ दा इंक निना कास बच्ची या निन्नड कास केनुल्ल इज्जी पप्पा ई रांडन्न मनपंद कुल्लुलेते निकल रज्जन इंच कॉलेज पोनाग निकल लड़ाई मल्तोंदित्तुंड इंक ओदोड पंदे मनस बर्पूजी दा निक कोर्रे इरत्तुड कोर्ला इज्जिनड पोउले पापा ಎಂಕ್ ಕೊರ್ರೆ ಇಜ್ಜಿಂದತ್ತು ಏನಡ ಕಾಸಿಜ್ಜಿ ಯಾನ್ ಕೊರ್ಪಿಲ್ಲ ಇಜ್ಜಿ ಈಗ ಈ ಪುಲ್ಲೆ ಕಡೆ ಮೊಕಲ್ನ ಕಿರಿಕಿರಿ ಸುವಾಳು ಇಕಲೆ ಮೊಲೆಗೆ ಕಲ್ಪ ರೆತ್ತಂಡ ಈರ್ ಕಾಸು ಕೊರ್ಲೆ ಈಜಿಂದ ಮೊಲೆನ ಬೇಲೆ ಬಿಡ್ಪಾಲೆ दा काव्य आई इंचिड बंटे दा निक कोर्रे इरत्तुड कोर्ला इज्जिनड पोउले ಎಂಕ್ ಕೊರ್ರೆ ಇಜ್ಜಿ ಪಾಪ ಒಕ್ಕಡೆ ಕಾಣ ಕಿರಿಕಿರಿ ಮಲ್ಪೊಚ್ಚಿ ಕಾವ್ಯ ದಾಲ ಬೇಜಾರು ಮಲ್ಪೊಚ್ಚಿ ಮಗ ನಿನ್ನ ಪಲೆಯೇ ದಾದನ ಪಂಡೆ ಪಂಡದು ಮನಸ್ಸು ದಾಲ ಜೀವನ ಉಡ್ತಿ ನಿಕ್ಕುಂದತ ಎನ್ನ ಕೈಕಾರ್ ಏಪ ಗಟ್ಟಿ ಉಂಡ ಅಪ್ಪ ಮುಟ್ಟ ಯಾನು ನಿಕ್ಕು ತಾಂಕುವೆ ಅಂಚನೆ ಕಲ್ಪವೆ ನೀನು ದಾ ಈ ಕಲ್ತದೆ ಮಲ್ಲ ಜನ ಅವರು ಅತ್ತಾನ ಈ ಕಲ್ತದೆ ಮಲ್ಲ ಡಾಕ್ಟರ್ ಆದ ಈ ಸಮಾಜದ ಎದುರು ಉಂಟೋಡು ದಾ ಈ ಕಲ್ಪನಾ ಯಾನ್ ಕೂವೋಡು ದಾ ಕಾವ್ಯ ಈ ದಾಲ ಬೇಜಾರ ಮಲ್ಪಟ್ಟು ಬೇಜಾರ ಮಲ್ಪಟ್ಟು ನಿಕ್ಕೆ ಕಾಲೇಜ್ ಹೋಗೋ ಟೈಮ್ ಆಯ್ತು ಸರಿ
ಒಂತೆ ಸಮಯ ಹೊಡ್ತು ಬೊಕ್ಕ ಕಿರಣ್ ಕಾವ್ಯ ಕಾಂಡ ಪೋತಿನಾಲೆ ಹೊತ್ತು ಕಂತನ ನನ್ನಲ್ಲ ಬೊಯ್ದು ಜೋಲು ನಾನೇ ಪಾಪ ಓದಿನ ಬರೆದ ಪೂಜೆ ಓದ್ನ ಫ್ರೆಂಡ್ಸ್ ತಗೊಂಡು ತಿರ್ಗಾರ ಬದುಕೋರು ಬರೋರು ದಾದಣ್ಣ ನಂಬೆ ಕಿರಣ್ ದಾದಣ್ಣ ಅಲ್ಲಿ ದಾದಣ್ಣ ದಾದಾಂಡ ನೀರಿನ ಮಗಳೇ ಕೇಳಿ ಕಾವ್ಯ ಕಾವ್ಯ ದಾದಣ್ಣಮ್ಮ ದಾದಣ್ಣ ನಂಬೆ ಏನು ಪಣ್ಣತ ದಾದಾಂಡ ಅಲ್ವಾ ಬಾಯಿ ಬಂದ್ಕೊಲಿ ಪಾಪ ಈರು ಕೇಂಡಿಲ ಕಾಲೆಗೆ 500 ಒಂಜಿ ಸಾರ 500 ಒಂಜಿ ಸಾರ ಅಂತ ಕೊರೋದಿತ್ತೀವಿ ಅವು ಆಲು ಎಜುಕೇಶನ್ ಪಾಪ ಏನು ಮಾಡ್ಕೊಂಡು ಅವೆಲ್ಲ ಅವಕಾಶಗಳು ಆಲು ಲೆಕ್ಕ ಬಂದ್ರೆ ಬಚ್ಚಾರೆ ದೋಷಗಳು ಸೇರಲು ಗಾಂಜಾ ಇಟ್ಟು ಬೇರೆ ಮತ್ತೊಂದು ಕಾವ್ಯ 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 ಕಿರಣ್ ಪಂಡಿತ ಸತ್ಯನ ಮಗಂದು ಸತ್ಯನ ಕಾವ್ಯ ಯಾರು ಕನಬರುತ್ತಿದೆ ಎಲ್ಲಿದೆ ಇಂಥ ಮಲ್ಕೋಬಂತು ನಿನ್ನ ಅಡ್ಡ ಕಲ್ಕೋಡು ಎತ್ತ ಇಟ್ಟೆ ಬರಡು ಪಡೆದು ಎತ್ತ ಕಾಲೇಜಿಗೆ ಸೇರೆ ಈ ಮಲ್ಲ ಡಾಕ್ಟರ್ ಅವಳು ಈ ಸಮಾಜದ ಇರೋ ಕುಂತಳು ಮಲ್ಲ ಆಚರಿಸಿದೆ ಈ ಸಮಾಜದ ಎದುರು ಕುಂತಳು ಮಲ್ಲ ಜನಾದಿಯನ್ನ ಕಣ್ಣೆದುರು ಕುಂತಳು ಅನ್ಕೊಂಡು ಯಾರು ಮಲ್ಲ ಆಚರಿಸಿದ್ದಾರೆ ಇಂಥ ಯಾರು ಈ ಸಮಾಜವು ಎಂದ ಮಾಡಿ
निकल बाकी ले गुजरा निकल बाकी ले गुजरा ನರಮಾಯಿ ಆಸೆ ನಿಂದು ಬಿಟ್ಟಿ ಶಾಲೆ ಕಾಲೇಜ್ ಕಲ್ತು ಜೋಕುಲ್ಲ ಅಪ್ಪಮ್ಮನ ಕೇಳ ಇತ್ತೆ ನಮ್ಮ ತುಯಿನ ಕಟ್ಟೆ ತುಳುನಾಡು ಬೆಳಕಿನ ನೈಜ ಘಟನೆ ಇಡೀ ಜೋಕ್ಲಿಗೆ ಬರೋ ಕಲ್ಪವರು ಸಮಾಜದ ಮಲ್ಲ ಜನ ಮಕ್ಕಳು ಬಂದು ಅವೇತು ಆಸೆ ನಿಂತು ಶಾಲೆಗಳ ಮಕ್ಕಳು ಬರೋ ಕಲ್ಪನೆ ಶಾಲೆ ಕಾಲೇಜಿಗೆ ಮಾಡುವ ಅಡ್ಡ ಐದು ಮಾತ ಜೋಕುಲ ಎಟ್ಟೆ ಸಾಕು ಪಕ್ಕಂದ್ರೆ ಕೆಲವರಿಗೆ ಅಡ್ಡ ಸಾಕು ಪಡ್ತೀವಿ ಅಂಚಪೋಯಿನ ಜೋಕುಲ್ಲ ಕತ್ತೆ ದಾದಲು ಬಂದು ನಿಕ್ಲಿ ತುಯ್ಯರಕ್ಕೆ ಒಂದು ಸಮಾಜದ ಒಂಜಿ ದುರಂತ ಕಲ್ಪನ ಪ್ರತಿ ಒಂಜಿ ಆನುಕೊಂಡು ಈ ದುರಂತದ ಬಗ್ಗೆ ತಿರಿದು ತಿರಿಪಾಲೆ ಈ ದುರಂತ ಬರ್ತದ ಸಾಲು ಕುರಿತು ಎಟ್ಟೆ ಸಾರಿ ಸೊನ್ನೆ ಸೊನ್ನೆ ಸೊನ್ನೆ